Hi, welcome back to bkcreation YouTube channel. Muranenji enkle challenge video maltita. One hand, two hand, no hands pandade. But ini kudanji challenge mantandulla onchuru different ayide. Avada pannaga left or right pandade. Namma wall nunchi item left baka right side pattu tojavanu. Avenu ay kannagu kuntu kattadu select malbodu o pandade. Select maltade aa item nu mixie ge paarde ಮಿಕ್ಸ್ ಮಾಡ್ಕೊಡು ಮಿಕ್ಸ್ ಮಾಡ್ತದೆ ಅವು ಜ್ಯೂಸ್ಲಾದಿಪ್ಪು ದಾದಲಾದಿಪ್ಪು ಬಟ್ ಆಯ್ನ ಮಿಕ್ಸ್ ಮಾಡ್ತಾನೆ ಟೇಸ್ಟ್ ಮಾಡ್ಕೊಡು ಅವು ಫುಲ್ ಟ್ವಿಸ್ಟ್ ವಿಷಯದಾದ ಬಂದಾಗ ನೇಟ್ ಆಯ್ ಎಂಚ ನಮ್ಮ ಆಯ್ನ ಸೆಲೆಕ್ಟ್ ಮಲ್ಪೇ ಪನ್ಪುಣ ಒಂಜಿ ವಿಷಯ ಆಪುಂಡು ದಯಪಂಡ ಎಡ್ಡೆ ಅಂತ ಸೆಲೆಕ್ಟ್ ಮಾಡ್ತಾನೆ ಎಡ್ಡೆ ಜ್ಯೂಸ್ ತಿಕೊಂಡು ಓಲಲ್ಲ ಹಾಲಾಯಿನ ಸೆಲೆಕ್ಟ್ ಮಾಡ್ತಾನೆ ಹಾಲಾಯಿನ ಜ್ಯೂಸ್ ತಿಕೊಂಡು ಅಪಗಂಡ ಇತ್ತ ವಿಡಿಯೋ ಜೋರ್ ಮಲ್ಪಗ ನಮಕ್ ನೇಕೊಂತೆ ಪ್ರಾಪರ್ಟೀಸ್ ಆವಡು ಅಪಗ ಪ್ರಾಪರ್ಟೀಸ್ ಹೋಗೆ ಚಾಲೆಂಜಿಗೆ ನಮ್ಮ ಸೆಟಪ್ ರೆಡಿ ಆತ್ರೆ ಚಾನಲ್ ರೆಡಿ ಆತ್ರೆ ನಮ್ಮ ಮಿಸ್ಟರ್ DSLR ಇನಿ ನಮ್ಮೊಟ್ಟಿಗೆ ಜಾಯಿನ್ ಆತೀರಿ ಅಂಚ ಸುರು ತಕುರಿ ಆರೆಗೆ ಈ ಚಾಲೆಂಜಿಗೆ ಅಂಚ ಆರೆನೆ ಕುಲ್ಲಾದ್ನಿ ಅಂಚ ಕಣ್ಣು ಕೊಂಚ ಕುಂಟು ಕಟ್ಟಿಯರುಂಡು ಅಂಚ ಕುಂಟು ಕಟ್ಟದು ಈ ಚಾಲೆಂಜ್ ಕಣ್ಮುಚ್ಚಿ ನಮ್ಮೆರ ಪೂಜ ಮಗ ಕಣ್ಮುಚ್ಚೆ ತೋಜನ ಓಕೆ ಗೇಮ್ ಮಾತಾಡಲ್ಲ ಗೊತ್ತಾನದೇನು ಕುಡರ ಬೋರ್ಡ್ ನನ್ನ ಪನ್ಪ ದಾಲೆಜ್ಜಿ ಇಂಚ ಕಣ್ಣು ಕುಂಟು ಕಟ್ಟದು ಎಂಕಲ್ ರಡ್ ಸೈಡ್ ರಡ್ ಐಟಮ್ ತೋಜಾವ ಐನ್ ಅಕ್ಲ ಲೆಫ್ಟ್ ಆರ್ ರೈಟ್ ಪಂಡದು ಅಕ್ಲ ಸೆಲೆಕ್ಟ್ ಮಾಡ್ಕೊಡು ಸೆಲೆಕ್ಟ್ ಮಾಡ್ತಾನೆ ಐಟಮ್ನು ನಮ್ಮ ಮಿಕ್ಸಿ ಜಾರ್ದೊಳಗೆ ಪಾಡುವ ಅಂಚನೆ ಐನ್ ಗ್ರೈಂಡ್ ಮಲ್ಪ ಗ್ರೈಂಡ್ ಮಾಡ್ತದೆ ಐನ್ ಟೇಸ್ಟ್ ಮಾಡ್ಬೋದು ಅವು ಓ ಐಟಮ್ ಆಯ್ ಗೊತ್ತು ಪುಜಿ ಅಪಗಂಡ ಸೀದಾ ಗೇಮ್ ಪೋಕ ತೋಜನ ಮೇ ಇಂದಿಯತ್ತೆ ಇಂದು ಸರಿ ಸರಿಯಾ ತೋಜಿ ಓಕೆ ಅಪಗಂಡ ಐಟಮ್ ಬರಡೆ ಓಕೆ ಐಟಮ್ ರೆಡಿ ಆತಂದು ಓಕೆ ಇತ್ತ ಓಕೆ ಲೆಫ್ಟ್ ಆರ್ ರೈಟ್ ಲೆಫ್ಟ್ ಓಕೆ ಲೆಫ್ಟ್ ಐಟಮ್ ಚೂಸ್ ಮಾಡ್ದಿರಿ ತೂಕ ಎಂಚ ಆಪನ್ ಪಂಡದು ಲಾಂಗ್ ಎಂಬರೆಜ್ಜಿ ಲೆಫ್ಟ್ ಆರ್ ರೈಟ್ ರೈಟ್ ಓಕೆ ಡನ್ ಓಕೆ ರೆಡಿ ಒನ್ ಮೋರ್ ಲೆಫ್ಟ್ ಆರ್ ರೈಟ್ ರೈಟ್ ಓಕೆ ಡನ್ ಓಕೆ ಅಪ್ಪಗ ನನ್ನ ಜ್ಯೂಸ್ ರೆಡಿ ಆಪುಂಡು ಒಂಜಿ 5 ನಿಮಿಷ ಕಾಪಾಡು ಆಪುಂಡು ಮೌಂಟೇನ್ ವ್ಯೂ ಚೂರು ಮಾಡಲಿ ಪೂರ ಆಯ್ತಾರ ಪೂರ
Video blank am paather andha mari avage kaadinu paather ಓಕೆ ಈಗ ಫೈನಲಿ ನಮ್ಮ ಕಾರ್ತಿಕ್ ಸೆಲೆಕ್ಟ್ ಮಾಡ್ತಾನೆ ಜ್ಯೂಸ್ ರೆಡಿ ಆಯ್ತು ಭಾರಿ ಸೋಕದ ಎಡ್ಡೆ ಸೆಲೆಕ್ಟ್ ಮಂದಿ ಎಡ್ಡೆ ಕರೆಕ್ಟ್ ಸೆಲೆಕ್ಟ್ ಮಂದಿ ಜ್ಯೂಸ್ ನೇ ಸೆಲೆಕ್ಟ್ ಮಾಡಿದೆ ಅವಾಗ ನಾನು ಟೇಸ್ಟ್ ಮಾಡ್ಕೊಂಡು ಬರ್ತು ಓಕೆ ಟೇಸ್ಟ್ ಇಟ್ ಮೋಸದ ಅಲಜ್ಜಿ ಟೇಸ್ಟ್ ಇಟ್ ಬರ್ರಿ ಓಕೆ ಕಾರ್ತಿಕ್ ಸೆಲೆಕ್ಟ್ ಮಾಡ್ತಾನೆ ಅಂಚಿನ ಐಟಮು ಒಂಜಿ ಮೌಂಟೇನ್ ಡ್ಯೂ ಬೊಕ್ಕ ಪರ್ಂದ್ ಬೊಕ್ಕ ಸಕ್ಕರೆ ಕರೆಕ್ಟ್ ಮ್ಯಾಚಿಂಗ್ ಆತನು ಕಂಗ್ರಾಚುಲೇಷನ್ ಅದಕ್ಕೆ ಐ ಸತಿ ಕುರಿಯ ಇತ್ತೆ ಬದುಕಿ ಓಕೆ ಜ್ಯೂಸ್ ತೊಂದರೆ ಹೆಚ್ಚಿಗೆ ಸೂಪರ್ ಆತನು ಬರಲಿ ಎಡ್ಡೆ ನೋಡಿ ಏರಿಯಾಗಳು ಗೊತ್ತು ಜನದ ಅನ್ನ ಬಟ್ ಭಾಳ ಎಡ್ಡೆ ಟೇಸ್ಟ್ ಇಲ್ಲ ಉಂಡ್ಯೋ ಸೂಪರ್ ಉಂಡ್ಯೋ ಮೌಂಟೇನ್ ಡ್ಯೂ ಪ್ಲಸ್ ಪರ್ಂದ್ ಪ್ಲಸ್ ಸಕ್ಕರೆ ಪೂರ ಮಿಕ್ಸ್ ಮಾಡ್ತೋಲೆ ಭಾರಿ ಸೊಪ್ಪದ ಜ್ಯೂಸ್ ಆಪರೆ ಇನ್ನೇ ಗೊತ್ತಾಯ್ತು ಗೊತ್ತು ಜನ ಅಪ್ಪ ನೆಕ್ಸ್ಟ್ ಇಯರ್ ಚಾಲೆಂಜ್ ನೆಕ್ಸ್ಟ್ ಚೈತ್ರ ಅತ್ತಿಗೆ ಚೈತ್ರ ನಮ್ಮ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಬರ್ತದ ಚೈತು ಎಂಚ ಅವನು ದಾಲ ಪೋಡಿಗೆ ಅವನುಂದ నీకు దాదా ఐటమ్ రోజు ఈ దాదా ఐటమ్ సెలెక్ట్ అవుతాను ರುಚಿ ಓಕೆ ಅಪ್ಪಾಗ ನೆಕ್ಸ್ಟ್ ಕಾಂಟೆಸ್ಟೆಂಟ್ ರೆಡಿ ಆಗ್ತೀರಿ ನಮ್ಮ ಚೈತ್ರ ಅರೆಗೊಂಜಿ ಟ್ರಯಲ್ ತೂಕ ಇಂಚ ಸೆಲೆಕ್ಟ್ ಮಾಡ್ಬೇರು ಏನು ಸೆಲೆಕ್ಟ್ ಮಾಡ್ಬೇರು ಗೊತ್ತಿಜ್ಜಿ ರೆಡಿಯಾ ಹಿಂದಿ ಐತಿ ಒಂದು ಓಕೆ ಡನ್ ಓಕೆ ಚೈತ್ರ ರೆಡಿಯಾ ಗಟ್ಟಿ ಬರೋಣ ಓಕೆ ಲೆಫ್ಟ್ ಆರ್ ರೈಟ್ ಓಕೆ ರೈಟ್ ಚೂಸ್ ಮಾಡ್ದಾಲೆ ಲೆಫ್ಟ್ ಆರ್ ರೈಟ್ ಲೆಫ್ಟ್ ಆರ್ ರೈಟ್ ಓಕೆ ನಾನೊಂದು 5 ಮಿನಿಟ್ಸ್ ಕಾಪಾಡು ಹಾಕೊಂಡು ಅವಾಗ ಐಟಮ್ ಪೂರ ಪಾಡ್ದಂಡು ನನ್ನ ಗ್ರೈಂಡ್ ಮಲ್ಪರ ಮಾತ್ರ ಬಾಕಿ ರೆಡಿ ಚೈತ್ರ ಆರ್ ಯು ಎಕ್ಸೈಟೆಡ್ ಯೆಸ್
ಓಕೆ ಚೈತ್ರ ಸೆಲೆಕ್ಟ್ ಮಾಡ್ತಾರಂಚಿನ ಜ್ಯೂಸ್ ರೆಡಿ ಅಂಡಿ ನನ್ನ ಟೇಸ್ಟ್ ಮಾಡ್ತಾರೆ ಮಾತ್ರ ಬಾಕಿ ಪುನಿ ಅವಾಗ ಹೆಚ್ಚು ಹತ್ರ ಬಂದು ಟೇಸ್ಟ್ ಮಾಡ್ತಾರೆ ಚೈತ್ರ ರೆಡಿಯಾ ರೆಡಿ ಇಲ್ಲದ ಮಲ್ಲ ಎಡ್ಡೆ ಅಂದ್ರೆ ಸೆಲೆಕ್ಟ್ ಅಂತ ಮಾರೆ ಪಕ್ಕಡದ ಎಸ್ ಜ್ಯೂಸ್ ರೆಡಿ ಮೂಸು ತೀಯರಿಜ್ಜಿ ಟೇಸ್ಟ್ ಇಟ್ ಹೋಯ್ತು ಫಾರ್ವರ್ಡ್ ಆ್ಯಪಲ್ ದ ದಾದಾ ಮಾತ ಬರಡು ದಾದಾ ಕೈ ಪುಂಡೋಕ ಅಂದು ಕಂಚನ ಎಂಜ ಮಾತ ಮಿಕ್ಸ್ ಆತರಿ ಉಪ್ಪು ಹಾ ಕಂಚನ ಹಾ ದಾದಾ ದಾದಾ ಪೇರು ಬಾ ಒಂಜಿ ಮುಕ್ಲಿ ಫಾರ್ವರ್ಡ್ ಇರು ಕೈ ಪುಂಡ್ ಬಾಯ್ ಕೈ ಪುಂಡ್ ಉಪ್ಪು ತಿನ್ನಿ ಮಾಮ ಫೈನಲಿ ನಮ್ಮ ಚೈತ್ರ ಸೆಲೆಕ್ಟ್ ಮಾಡಿದ್ರೆ ಜ್ಯೂಸ್ ಚೂರು ಡಿಫ್ರೆಂಟ್ ಇತ್ತು ಬಂಡ ಕಂಚೋಲ್ಲ ಪೇರ್ಲ ಆ ಕಾಂಬಿನೇಷನ್ ಸರಿ ಬರ್ಪುಜಿ ಉಪ್ಪುಲ ಕಂಚೊಲ್ಲ ಪೇರ್ಲ ಐತೆ ಉಪ್ಪುಲ ಆತು ಕಾಂಬಿನೇಷನ್ ಕರೆಕ್ಟ್ ಬರ್ಪುಜಿ ಆಂಡಲ ಚೈತ್ರ ಟೇಸ್ಟ್ ಬಂತಲ್ಲ ಸೂಪರ್ ಕಮಾನ್ ಓಕೆ ಅಪ್ಪ ನೆಕ್ಸ್ಟ್ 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 ಎಂಕೆ ಅದನ್ನ ಆಪ್ ದೀಪನೆಟ್ ಒಳ್ಳೆರು ಬಟ್ ಗೊತ್ತಜಿ ಗಾಡ್ ಗ್ರೇಸ್ ನಮ್ಮ ಸೆಲೆಕ್ಟ್ ಮಾಡ್ಕೊಂಡು ಉಪ್ಪಣಿ ತೂಕ ರೆಡಿಯಾ ರೆಡಿ ಎಣ್ಣ ಫುಲ್ ಉಳ್ತಾಯ್ತೆ ಯಾರು ಒಂದು ಕಂಟೆಸ್ಟೆಂಟ್ ಅದು ತುಲ್ದೆ ನಮ್ಮ ಚೈತ್ರ ಹೋಸ್ಟ್ ಮಾಡ್ತಂದು ರೆಡಿ ಹಾ ರೆಡಿ ಮೆಲ್ಲದೆ ಕಣ್ಣು ಅಂದು ಹಾಕೊಂಡು ಹೋಗು ಹತ್ತೆ ಸಾರಿ ಕಟ್ಲಿ ಯಾವ ತೋಜ್ ಜಂಕ್ಷನ್ ಅಂಬೋದು ಇದಾಯ್ತು ಇದಕ್ಕೆ ಎರುಕ್ಕುದು ಆಟ ಬಾಣಂ ಆರು ಹಾಕಿ ಇಂದು ಏತ್ ರಡ್ ಇಂದು ಐನು ಇಂದು ಮೂಜಿ ರೈಟ್ ಆರ್ ಲೆಫ್ಟ್ ರೈಟ್ ಪೋಣ ಹೋಯ್ತು ಮುಂಡಾ ಮೂಸ್ತು ರೈಟ್ ಆರ್ ಲೆಫ್ಟ್ ಲೆಫ್ಟ್ ರೈಟ್ ಆರ್ ಲೆಫ್ಟ್ ಲೆಫ್ಟ್ ಓಕೆ ನನ್ನ ಜ್ಯೂಸ್ ರೆಡಿ ಆಗ್ನದ ದೇವರಿಗೆ ಗೊತ್ತು ಯಾವ್ದು ಸೆಲೆಕ್ಟ್ ಮಾಡ್ತೇನೆ ಸುಡುಕಿ ಬಿರ್ಕಿ ಅಲ್ಲ ಮಾರ ഞാനൊന്ന് ಅಂದಾಜಿಗೆ ಐಟಮ್ ನೋಡ ಓ ಸೆಲೆಕ್ಟ್ ಮಾಡ್ದೆ ಅಂತ ಪಾತಿರ್ಲಿ ಸಾಲ ನೋಡ ಅಂದಾಜು ತೆತ್ತಿ ಬೊಕ್ಕ ಆರೆಂಜ್ ಪೇರ್ ತಪ್ಪ ಓಕೆ ಡನ್ ನಡುಕಾನಾಗ ರೂಲ್ಸ್ ಚೂರು ಚೇಂಜ್ ಆಗ್ಬೇಕನ వచ్చి దాయే ಎಲ್ಲ ಕೊಡೂರಮ್ಮ ಸೈಡ್ ಅಂದ್ಯಾ ಕಂಚೋಲಿ ಮುಚ್ಚರಿದ್ದಿ ಜ್ಯೂಸ್ ರೆಡಿ ದೆಪ್ಪಡದ ರೆಡಿ ಅಣ್ಣ ತೆತ್ತಿ ಪಲ್ಲೆ ಪಕ್ಕ ಪಲ್ಲೆ ದಾಟ ಪೂರೆ ಪಲ್ಲೆ ತೆತ್ತಿ
തെറ്റിതേക്കുന്നത് അടുത്ത് തരും പറഞ്ഞില്ലേ ജോ പറഞ്ഞില്ലേ പേര് ഈരെ ചോയ്സ് മെന്റിന് പേര്? ഈരെ ചോയ്സ് മെന്റിന് പേര് പേര് തെറ്റി ഉപ്പു ഉപ്പതാ പത്തോളി ഉപ്പു ಜಾಸ್ತಿ ಆದಲ್ಲಿ ಮರಳಿ എന്താ ഈ പറ പേരിലെ കിട്ടില്ല ಯಾರು ಸೆಲೆಕ್ಟ್ ಮಾಡಿದ ಐಟಮ್ ಪೇರು ತೆತ್ತಿ ಉಪ್ಪುಗೆ ಚಿರಂಜಿ ತಿಕ್ಕೊಂಡು ಧ್ಯಾನ ಎನ್ನದಿಜ್ಜ ನೀವು ಸ್ಮೆಲ್ ಅಲ್ಲ ಅದು ಗೊತ್ತಾಪಿಸಿ ಟೇಸ್ಟ್ ಮಾತ್ರ ಉಪ್ಪು ಉಪ್ಪು ಉಪ್ಪೇ ಜಾಸ್ತಿ ಉಪ್ಪು ಜಾಸ್ತಿ ಆದ್ರೆ ಉಪ್ಪು ಜಾಸ್ತಿ ಆದ್ರೆ ಸ್ವಲ್ಪ ಬರ್ತದೆ ಚೂರ್ ಮಾಡ್ತೀನಿ ಬಲ್ಲೆ ಈ ಪರವಲ್ಲ ಬೇರೆ ದೇವು ನಾ ಲಾಸ್ಟ್ ಕಂಟೆಂಟ್ ಇಲ್ಲದ ಹಾ ಫುಲ್ ಯಾನಿಜ್ಜತ ಫುಲ್ ಜನ 4 ಜನ ಅಲ್ಲೇ ಎಂಜಾಯ್ ಜಾಲಿ ಜಾಲಿ ಹಬ್ಬಳ ಓಕೆ ಓಕೆ ದೊಡ್ಡ ಕೊಟ್ಟೆವರ ಆಗಮನ ಓಕೆ ರೆಡಿ ಆಕ್ಷನ್ ಓಕೆ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ನಮ್ಮ ಧನು ಕೊಡ್ಡೆ ಬೇರೆ ಕುಲ್ದೇರಿ ಈ ತರಟ್ಟ ಕ್ಯಾಮರಾದ ಪಿರಾಡ್ ಕೊರ್ಲದು ಅನಿತೇರ ಜಾರೆ ಗೊಂಜಿ ನೆಂಚಲ ಅರೆ ಕೊಂಚ ಪೊರ್ಲು ತೂಪಾಗ ಅರ್ನಂಜಿ ಪೊರ್ಲು ನಮ್ಮ ಮಾತ ತೂಕ ಅವಾಗ ನಮ್ಮ ಕಣ್ಣು ಕುಂಟು ಕಟ್ಟಗ ಇಂದಿಯತಿ ಸರಿ ಒಂದು ಒಂಜಿ ಹಾಂ ರೈಟ್ ಅಂಡ್ ಲೆಫ್ಟ್ ಲೈಟ್ ಆರ್ ಲೆಫ್ಟ್ ರೈಟ್ ರೈಟ್ ಆರ್ ಲೆಫ್ಟ್ ರೈಟ್ ರೈಟ್ ಆರ್ ಲೆಫ್ಟ್ ರೈಟ್ ಡಿಯೋ ಬಿಸ್ಕೆಟ್ ಉಪ್ಪ ಐಟಮ್ ರೆಡಿ ಅಂಡ್ ಸೆಟ್ಟ ಹ್ಞೂ ಬ್ಲೆಂಡ್ ಆಗಿ ಅಪ್ಪಗ ಧನು ಚೂಸ್ ಮಲ್ತ ನಿಂಚಿನ ಜ್ಯೂಸ್ ರೆಡಿ ಅಂಡ್ ಅಪ್ಪಗ ಟೇಸ್ಟ್ ಮಾಡ್ತಾರೆ ರೆಡಿ ಇಲ್ಲ ನಾ ಜ್ಯೂಸ್ ರೆಡಿ ಓಕೆ ನಾ ತೆತ್ತಿ ಬಿಡ್ತೇನೆ ಫರ್ ಫರ್ ಟೇಸ್ಟ್ ಅಲ್ಲಿ ಚಾರ್ಜ್ ಟೇಸ್ಟ್ ದಾದಾ ದಿಪ್ಪು ದಾದಪ್ಪು ಬಿಸ್ಕೆಟ್ ಹ್ಞೂ ಮೌಂಟೇನ್ ಡ್ಯೂ ಹ್ಞೂ ತೆತ್ತಿಯ ಆ ತೆಡ್ಡೆ ಜ್ಯೂಸು ನೀ ತೆತ್ತಿ ಒಳ್ಳೆ ಹೆಡ್ ಜ್ಯೂಸ್ ಆಕ್ಚುಲಿ ಏರಿಗ ತಿಕ್ಕಲ್ಲಿ ಜ್ಯೂಸ್ ಇದೆ ತಿಕ್ಕಲ್ಲಿ ಮತ್ತುಂಡೆ ಬಿಸ್ಕೆಟ್ ಬಿಸ್ಕಿಟ್ ಬೊಕ್ಕ ಮಾಜಾ ಬೊಕ್ಕ ಸಕ್ಕರೆ ಓಕೆ ಫೈನಲಿ ಎಂಕ್ಲ ಲೆಫ್ಟ್ ಆರ್ ರೈಟ್ ಚಾಲೆಂಜ್ ಇಡೆಗ್ ಮುಗಿಂಡು ನಿಕ್ಲ ಎಂಜಾಯ್ ಮಲ್ತುಪ್ಪರ್ ಬಂದು ಎನ್ನುವ ನೆಟ್ ಒಂಜಿ ರಡ್ಡು ಜನಕ್ಕೆ ಚೂರು ಎಡ್ಡೆ ಜ್ಯೂಸ್ ಎದಿಕಲು ಬಟ್ ಎಂಕ್ಲೆಗ್ ರಡ್ಡು ಕಪ್ಪಲ್ ನಾಕ್ಲೆಗ್ ಮಾತ್ರ ತಿಕ್ಕದ್ರ ಜ್ಯೂಸು ಆತು ಎಡ್ಡೆ ಅಂದಿನ ಹತ್ತು ಎಂಗ್ಲ ಸೆಲೆಕ್ಷನ್ ಅಪ್ಪ ಸರಿಜಿದೆ ನಮ್ಮ ಎಂಗ್ಲ ಸೆಲೆಕ್ಟಿಂಗ್ ಟೇಸ್ಟ್ ಇಜ್ಜಾದ ಪಡೆ ಎಂಕ್ಲೆ ಎಂಜ ನಿಕ್ಕ ಎಂಜಾನ್ ಗೇಮ್ ಜ್ಯೂಸ್ ಎಡ್ಡೆ ಜ್ಯೂಸ್ ಆಕ್ಚುಲಿ ಸುರುತ್ತ ಜ್ಯೂಸ್ ಎಡ್ಡೆ ಎತ್ತಿನ ಆಕ್ಚುಲಿ ಧನುಗೆ ಎಂಚಾಂಡ್ ಎಂಕ್ಲ ಎಡ್ಡೆ ಜ್ಯೂಸ್ ತೆಗಿದಿಲ್ಲ ಓಕೆ ಚೈತ್ರಾಗೆ ಎಂಚಾಂಡ್ ಚಾಲೆಂಜ್ ಎಡ್ಡೆ ಇತ್ತು ನಾನು ಜ್ಯೂಸ್ ಎಡ್ಡೆ ಅವೇ ಚಾಲೆಂಜ್ ಆಕ್ಚುಲಿ ಅಂಚ ಈ ಲಾಗ್ ನಿಕ್ಲೆ ಎಂಜಾಯ್ ಮಲ್ತುಪ್ಪರ ನಿನ್ವ ಐನಾತ್ ಮಾತ್ರೆಗ್ಲ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಅಂಚನೆ ಕಮೆಂಟ್ಸ್ ಮಲ್ತೊಂದೆ ಉಪ್ಪಲೆ ಅಂಚನೆ ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐನಾತ್ ಜನಕ್ಕೂ ಈ ವಿಷಯ ಈ ಚಾನಲ್ದ ಬಗ್ಗೆ ತೆರಿಪಾಲೆ ಸಪೋರ್ಟ್ ಇಪ್ಪಟ್ ನಿಕಲ್ನ
ಅಪಗಂಡ ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತೊಂದಲ್ಲ ನೆಕ್ಸ್ಟ್ ವಿಡಿಯೋಡು ನನ್ನಲಾತ್ ಸ್ಪೆಷಲ್ ವಿಡಿಯೋಡು ತಿಕ್ಕೊಂದುಪ್ಪ ನಿಕ್ಲೆಂದ್ರು ಬರೋಂದುಪ್ಪ ಆತನಟ್ಟ ಟೇಕ್ ಕೇರ್ ಬೈ ಬೈ See you. See you.